ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಯಾಮಣೆ ಬ್ಯಾಂಗ್ಳೂರ್ ಬರ್ತಿತ್ತೆ ಕೋಡೆಪುರ ಎಂಗ್ಲ ಟೆಂಪಲ್ ವಿಸಿಟ್ ಮಲ್ತಿತ್ತ ಅಂಚೆ ಇಂಗ್ಲಿ ಚಿಕ್ಕಪೇಟೆ ಪುರ ಫೋನ್ ಇಲ್ಲ ಯಾನ ದೊಡವನ ಹೋಗ್ಲಿ ಪುರ ಬ್ಯಾಂಗ್ಳೂರ್ದ ಬೊಲ್ಪುದ ವೆದರ್ ಇಂಚುಂಡು. ನಮ್ಮ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ ಪುರ ತಿರ್ಗೊಂದಿಪ್ಪುನು, ಫಸ್ಟ್ ಟೈಮ್ ಪೋಪುನಲ್ಲ ಅಂಚ ಮಕ್ಕಳು ಫುಲ್ಲು ಬ್ಯಾಂಗ್ಳೂರ್ ಪುರ ಸುತ್ತ ಒಂದ್ಲೇರು ಬೊಕ ಬೊಲ್ಪು ಚಾಗ್ ಪೂರಿ ಮಲ್ತಿತ್ತೇರು. ಪೂರಿಗೆ ಕೋರಿ ಸಾಂಬಾರು ಇತ್ತದೆ, ಆಯ್ತು ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಇತ್ತೆ ಪೂರಿ ಪೂರ ರೆಡಿ ಆಂಡ್ ನಾನು ಚಾ ಪಾರ್ಪುನು, ಚಾ ಪಾಡ್ದು ನಮ್ಮ ಪೆದ್ದಾಡ್ನು. ಮಲೆನ್ನ ತಡಮನ ಮಕ್ಳಿನ ಇಲ್ಲಡೆ ಸ್ಟೇ ಆತ ಇತ್ತೆ ಮಕ್ಕಳ ಹೋಮ್ ಟೂರ್ ಮಲ್ತು ತೋಚ್ಪವಲೆ ಎಂಚೊಂಡು ಹೋಮ್ ಪುರ ಅಂದೆ ಬಲ ಬಲ ವೆಲ್ಕಮ್ ಟು ಮೈ ಹೋಮ್. ದಾಲಜ್ಜಿ ಒಂದೊಂದು ಹಾಲ್ ಹಾಲ್ ಒಂದು ಟೀ ಇದ ನೆಕ್ಸ್ಟ್ ದೇವೇರ್ನಂತ ಕಿಚನ್ ಒಂದು ಫ್ರಿಜ್ ಹಿಡ್ದಾಯ್ತು ಬ್ರೋಣ ದೊಕ್ಕ ಕೊಡೆ ಕೇಕ್ ಕಟ್ಟಿಂಗ್ ಪುರ ಇತ್ತಂದೆ ಬರ್ಡೇದ ಅಂಚ ಮೀನು ಮಾಡ್ದಿರ ಗುಲಾಬ್ ಜಾಮೂನ್ ಹಚ್ಪಲಾಗೆ ಗುಲಾಬ್ ಜಾಮೂನ್ ಉಂಡು, ಕುಕ್ಕು ಕುಕ್ಕು ಅಂತ ಒಂದು ಪಾಲ್ಕಂಡು ಏ ಬಾ ಅಂತ ಒಂದು ಅರ್ಧ ಇಪ್ಪಡೆ ಯಾರ ಒಂದು ಹಾಲ್ ಮಕ್ಕೊಂದು ಬೆಡ್ ಸೇಮ್ ಅಲ್ಲ ಮಕ್ಕೊಂದೊಂದು ಬೆಡ್ರೂಮ್, ಇಲ್ಲಿ ಒಂದು ಪೇಂಟಿಂಗ್, ಒಂದು ಕೂಡ ಒಂದು ಬೆಡ್ರೂಮ್, ಅಟ್ಯಾಚ್ಡ್ ವಾಶ್ರೂಮ್ ಆತ ಇಲ್ಲಿ ಹಾಂ ಇತ್ತೆ ಎಂಕ್ಲು ಚಿಕ್ಕಪೇಟೆ ಪೋನಲ್ಲ ಪರ್ಚೇಸಿಂಗ್ ಮಾಡ್ತಾರೆ ತೂವರೆ ಫಸ್ಟ್ ಟೈಮ್ ಬಂದು ಹೋಗ್ನು ಚಿಕ್ಕಪೇಟೆ ಪುರ ಚಿಕ್ಕಪೇಟೆ ತೋಚ್ಪೋನಲ್ಲ ಅವ್ರು ಬ್ಯಾಂಗ್ಳೂರ್ ಪುರ ಚಿಕ್ಕಪೇಟೆ ಒಂದು ಸಾರಿ ಬೊಕ್ಕ ಗೋಲ್ಡ್ ಜ್ಯುವೆಲ್ಲರ್ಸ್ ಐಕ್ ಪೂರ ಫೇಮಸ್. ಸೊ ಚಿಕ್ಕಪೇಟೆ ಪೋದ ಅವ್ಲು ತಿಕ್ಕುವ. ಬಾಯ್.
ಇತ್ತೆ ನಮ್ಮ ಚಿಕ್ಕಪೇಟೆಗೆ ರೀಚ್ ಆತ. ಇತ್ತೆ ನಮ್ಮ ಸಾರಿ ಪರ್ಚೇಸ್ ಮಾಡ್ಪೇರ ಪೋಂದಿಲ್ಲ. ಸಾರಿ ಪೂರ ಕಮ್ಮಿ ನೋಡ್ಪೇರು ಬಟ್ ರೇಟ್ ಇತ್ತು ನಂಚನೆ ಜಾಸ್ತಿ ಇತ್ತು ರೇಟ್. ಪಂಡ ಕ್ವಾಲಿಟಿ ನಮ್ಮ ಇತ್ತು ಡಿಪೆಂಡ್ ರೇಟ್ ಪೂರ. వాడుండా అందియా ಆ ಥರ ಪ್ಯಾಟರ್ನ್ ಇದು ಗೋಲ್ಡನ್ ಬಟನ್ ಸಿಲ್ಕ್ ಫ್ಯಾನ್ಸಿ ಇಂದಿಲ್ಲ ఇదండి అది లాగే ఇది చూడండి ఇది బాగుంది కలర్ ఇది డ్యూయల్ కలర్ ಇತ್ತೆ ನಮ್ಮ ಮೆಟ್ರೋಡ್ ಹೋಗಿಲ್ಲ. ನಾನು ಫಸ್ಟ್ ಟೈಮ್ ಮೆಟ್ರೋಡ್ ಹೋಗಿರ್ತೀನಿ. ಚಿಕ್ಕಪೇಟೆ ಮೆಟ್ರೋ ಸ್ಟೇಷನ್. ಎಂಜೆ ಒಂದು ಓಲು ಓಲು ಪ್ಲಾಟ್ಫಾರ್ಮ್ 1 ಬಕಟ್ಟು ಒಂದು ಮಾದಾವರ ಸೈಡ್, ಒಂದು ಸಿಲ್ಕ್ ಇನ್ಸ್ಟಿಟ್ಯೂಟ್ ಸೈಡ್. ಓಕೆನಾ? ಸೊ ಇದು ನಮಗೆ ವಾಸಿದ್ದಾರೆ ಮುಂದೆ ಇಲ್ಲಿ ನೋಡಿ ಕೋಡದೆ ಫುಲ್ಗೋಲಿ ಏರೋ ವಾಯ್ಸ್ ಗೊತ್ತಾಡ ಏರೋ ವಾಯ್ಸ್ ಗೊತ್ತಾಡ Next station is Bangalore Square, Samagera. ಮತ್ತೆ ನಮ್ಮ ಮೆಟ್ರೋಡು ಮಂತ್ಲಿ ಮಾಲ್ ಹೋಗಿಲ್ಲ. ಓಪನ್ ಅಂತೀರಾ? ಓಪನ್ ವಿಡಿಯೋ ಅಂತೀರಾ? ಆಯ್ತಾ?
ಬಕೆಟ್ ಸಿಗುತ್ತೆ ಬಕೆಟ್ ಸಿಗುತ್ತೆ ಅಲ್ಪಡ್ದು ನಮ್ಮ ರಾತ್ರಿ ಅಕ್ಕನ ಕ್ಲೀನಾಡು ಬತ್ತ ಎನ್ನ ಅಕ್ಕನ ಕ್ಲೀನಾಡು ಅಲ್ಪ ನಮಕ್ ಗಮ್ಮತ್ ಮಲ್ತಿದ್ದೀರಿ.